ಮಾರವಾಡಪ್ಪ ಟೊಕ್ಕು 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 ಹೋಗ್ಕೊಂಡದ ಎಸ್ ಗೈಸ್ ನಿಕ್ಲೆ ತಿಕ್ಕಂಡು ಕಲ್ಲು ಚೂರು ಎಲ್ಲಿ ಉಂಡು ಈ ಕಲ್ಲು ಗೊಂಜಿ ನಿಕ್ಲೆ ತೂನಗನೆ ನಿಕ್ಲೆ ಅಂದಜ್ಜ ಒಂಜಿ ಇತ್ತ ವರ್ಷದ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅಖಿಲೇಶ್ ಯು ಶೆಟ್ಟಿ ಉರಾಮಾಲ್. ಗಾಯ್ಸ್ ಇನ್ನಿತ ವೀಡಿಯೋದ ವಿಶೇಷದಾದ ಬಂಡ ನಿಕ್ಲೆ ನೆನ್ನು ಲಾಸ್ಟ್ ಮುಟ್ಟಲ್ಲ ತೂ ಒಂದಿಪ್ಪಡು ಗಾಯ್ಸ್ ಎಂಕ್ಲೆನೊಂಜಿ ಬರಿತಿಲ್ಲದಾಕ್ಲೆನ ಇಲ್ಲಲ್ದಲ್ಪ ಒಂಜಿ ತೋಟಡು ಒಂಜಿ ದುಂಬುದ ಪುರಾತನ ಕಾಲದ ಒಂಜಿ 700 ವರ್ಷ ದುಂಬುದ ಎಂಚಪ್ಪ ಐಕ ಬುದಾರೆ ಶಿವಮುದ್ರ ಗಡಿ ಕಲ್ಲೊಂದು ಆ ಕಲ್ಲು ಇತ್ತ ಇಂಚು ಬೊಕ್ಕೊಂಜಿ 2 ದಿನದ ದುಂಬು ಅವು ಉದ್ಭವ ಆತನಿಗೆ ಅಂಚ ಅವು ಎಂಚುಂಡು ಅವು ಆ ಟೈಪ್ ಉಂಡು ತೊಗೊಂಡು ಬರ್ಕ ಎನ್ನಿಕ್ಲೆ ಬೋಡನೆ ಸ್ಕ್ರೀನ್ ಫಟ ಪಾಡುವೆ ಎಂಚ ಉಂಟು ಇತ್ತ ಸೀದಾ ಪೋದ ಇನ್ನು ನಮ್ಮ ತೂಕ ಓಲುಂಡು ಉಂಡಾ ಎಸ್ ಗೈಸ್ ಎಂಕ್ಲೆ ತಿಕ್ಕಂಡು ಕಲ್ಲು ಚೂರು ಎಲ್ಲಿ ಉಂಡು ಗೈಸ್ ತುಲೆ ಒಂದು ಅಡ್ಡಿ ಒಕ್ಕಂಡ ಸುಮಾರು ಉಂಡು ಮಾತ್ರ ಒಂದು ಚೂರೇ ಒಕ್ಕುದನು ಅದ ನಡುಟು ಶಿವನ ಅಂದುಂಡು ಹಾಪಿದ ಬೇರೆ ಅಂದೆಪ್ಪ ಬರೀ ಅಂಜಿ ಕಲ್ಲದ ವಿಶೇಷತೆ ಪುಲ್ಲಕ ತೋಜುನು ತುಯ್ಯರ ಗಡಿ ಕಲ್ಲದಲ್ಲ ಕಣ ಇಜ್ಜ ಅಂದೊಂಜಿ ಬಾರಿ ಒಂಜಿ ನೆಟ್ಟು ಉಂಡಿತ್ತೆ ಕಲ್ಲು ತುಯ್ಯರ ಬಾರಿ ಮಲ್ಲೆ ನಲ್ಲ ಒಕ್ಕಂಡ ಮಲ್ಲೆ ಉಂಡು ಸುಮಾರು ಮಾರವಾಡಪ್ಪ ಟೊಕ್ಕು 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 ಹೋಗ್ಕೊಂಡದ ಬಯ್ಯಾಡು ಬೊಲ್ಪು ಪೂರ ಇದ್ದುನತ ಅಪ್ಪ ಇನ್ನ ದನಿ ಕುಲ್ಟ ಅಂಟನಾಗೆ ಓಡೆ ಕಂಡ ಹೊಟ್ಟೆ ಬೇಲೆ ಎತ್ತಿ ನಿಂಗೆ ತಾರೆ ಪೂರ ಒಂಜಿ ಸುಮಾರು ದಿಗ ಹೊಟ್ಟೆ ಪೇರಿ ಎತ್ತೀನಿ ಇನ್ನು ಬಾರಿ ಪೂಜೆ ಅಂಟನಾಗೆ ಅವು ಇತ್ತೆ ರಾತ್ರಿ ಪೂರ ಆಡ್ಬಾಟ ಬೊಲ್ಪು ಮಾತಾಡತ ಅವು ಆಯ್ತು ಮರಗೋಡಪ್ಪ ಒಂದು ತಾರೆ ಅದಿರ್ತಿ ಪುಣಿಗೆ ಆಯ್ತು ಮಾಡ್ಪಣಿಗೆ ಇನ್ನಿದ ಆಳು ತಿರ್ತಿ ಒಂಜಿ 2 ಮೂಜಿ ಹಿಂದಿಗೆ ಹೊಟ್ಟೆ ಎತ್ತತ್ತು ತಾರೆ ಪೂರ ಬೇನೆ ಅಲ್ಲಿದ ತಬ ಅಲ್ಪ ಬೆಲೆ ಬೆಲೆ ಹೆಚ್ಚಿನ ಒಂಜಿ ವಾತಾವರಣ ಒಂಜಿ ಬಾರಿ ಎಂಜಿಂದು ಆತ ಆ ಕಲ್ಲು ಇಂದ ಆಯ್ತಾ ಮತ್ತೆ ಕಲ್ಲನ ತೊಕ್ಕಿರ ಹೊರಕೊಂಡ ಭಯಂಕರ ಮಾರೆ ನಮ್ಮ ಇಂಚಾದ ಪಯ ತೋಟದಲ್ಲಿ ಇಂಚನೆ ಪೊಕ್ಕಡೆ ಇದೆ ಅವನು ಪಯ ಇಂಚನೆ ಅಂಚಿನ ಮತ್ತೆ ಕತೆ ಆಯ್ತಾ ಸಂಕಡೆ ಬರ್ತಂದಿಲ್ಲ ಎಂಕ್ಲೆತ್ತೆ ಸಂಕಡೆ ಬರ್ತಂದಿಲ್ಲ ನೀರಾಜಿದ್ದು ನಿಕ್ಲಿತ್ತೆ ತುಯ್ಯರತ್ತ ಈ ಕಲ್ಲು ಗೊಂಜಿ ನಿಕ್ಲೆ ತೂನಗನೆ ನಿಕ್ಲೆ ಅಂದಜ್ಜ ಒಂಜಿ ಇತ್ತ ವರ್ಷದ ಒಂಜಿ ಗಡ್ಡಿ ಕಲ್ಲಿಂದು ಪನ್ಪೇರ್ಗೆ ಒಂದು ಗಡ್ಡಿ ಕಲ್ಲಿಂದು ಬೊಕ್ಕ ಅದನ್ನು ಗೊತ್ತಿಜ್ಜಿ ಗಾಯ್ಸ್ ಬೊಕ್ಕ ನಿಕ್ಲೆ ಈ ವಿಡಿಯೋ ಇಷ್ಟ ನಿಕ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಈ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ಗಾಯ್ಸ್ ಈ ವಿಡಿಯೋ ಇಷ್ಟ ಥ್ಯಾಂಕ್ ಯು ಕೊಡೊಂಜಿ ವಿಡಿಯೋ എടുത്തിക്കുക